ಸರಿಲ್ಸ್ ಕಿಚನ್ಗೆ ಯಾನ್ ಸರಿಲ್ ಮಲ್ಪನ ಸೊಲ್ಮೇಲು ಇನ್ನಿತ ರೆಸಿಪಿ ಪಾನಿಪುರಿ ಅಂದ್ ಪಾನಿಪುರಿ ಪಂಡ ಮಸ್ತ್ ಜನಕ್ಕೆ ಭಾರಿ ಇಷ್ಟ. ಒಂದೊಂದು ಸಾಧಾರಣವಾದ ನಮ್ಮ ರೋಡ್ ಸೈಡ್ ಜನಕಲಂತೂ ತಿಂಪುನ ತೂತ ಒಂದೊಂದು ನಮ್ಮ ಇಲ್ಲಡಿ ಎಂಚ ಮಲ್ಪುಲಿ ಅಂಚನೆ ಸುಲಭವಾದ ರುಚಿಯಾದ ಎಂಚ ಮಲ್ಪುಲಿ ಪದ ತೂಕ ಅಂಡ್ ಐದು ದುಂಬು ನಿಖಿಲ್ ಎನ್ನ ಚಾನಲ್ಗೆ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪುನ ಖಂಡಿತ ಮರಪುಡ್ಚಿ. ಟೇಸ್ಟಿ ಆಯ್ನ ಪಾನಿಪುರಿ ಮಲ್ಪರೆ ಮುಖ್ಯವಾದ ಇಂಚಿನ ಒಂಜಿ ಕ್ರಿಸ್ಪಿ ಆಯ್ನ ಪೂರೀಸ್ ಬೋರ್ಡು ಉಂದೆ ನಮ್ಮ ಇಲ್ಲಡ್ಲ ಮಲ್ಪೊಲಿ ಇಜಾಂಡ ಇದ ಇಡ್ದಲ ಕನವಲಿ ಅಂಚನೆ ಒಂದು ಬಾರಿ ರುಚಿ ಕೊರ್ಪುಂಡು ಸೇವ್ ಪನ್ಪೇರು ಒಂದೇಕ ಒಂದುಲ ಅಂಚನೆ ಮಸ್ತ್ ಕ್ರಿಸ್ಪಿ ಆದ ಉಪ್ಪುಂಡು ಅವು ಒತ್ತಂದೆ ಬೇಯ್ಪಾದಿನ ಬಟಾಟೆ ಉಂದಿನ ನಮ್ಮ ಬೇಯ್ಪಾದ ಮ್ಯಾಶ್ ಮಲ್ತ ದಿಯೋಡು ಅಂಚನೆ ನೀರು ಬೆಲ್ಲ ಉಪ್ಪು ರುಚಿಗೆ ಬೋಡಾನಾತ್ ಪುಳಿತ ನೀರು ಪುಳಿನ ನಮ್ಮ ಒಂಚೂರು ಪೊಟ್ಟು ನೆನೆತದ ದಿಯೋಡು ಕೊತ್ತಂಬರಿ ಸೊಪ್ಪು ದಾಳಿಂಬೆ ಬೀಜ ನೆನೆತಿನ ಪದೆಂಗಿ ಅವೇನು ನಮ್ಮ ಮುಂಗೆಲ ಬರ್ಪವಲಿ ಅಂಚನೆ ಜೀರಿಗೆದ ಪುಡಿ ಎಡ್ಡೆ ಮುಂಚಿದ ಪುಡಿ ಬೊಕ್ಕ ಒಂಚೂರು ನೀರುಳ್ಳಿ ಶುರುಟು ನಮ್ಮ ಒಂಜಿ ಪಾನಿ ಪನ್ಪುನ ಈ ಜನಕ್ಕೆ ನಿಜವಾಗ್ಲೂ ಅವೇನು ನೀರಿಲ್ಲ ಪನ್ಪೇರು ಅವನ್ ರೆಡಿ ಮಲ್ಪೋಡು. ಐಕ್ ಬಡದು ಒಂಜಿ ಸಾಸ್ ಪ್ಯಾನ್ ದೆತ್ತೊಂದು ಒಂಜಿ ಟೀ ಸ್ಪೂನ್ ಜೀರಿಗೆದ ಪೊಡಿ ಅಂಚನೆ ಎಡ್ಡೆ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಎಡ್ಡೆ ಮುಂಚಿ ಮುಲ್ಪ ಯಾನು ಬೊಲ್ದುದ ದೆತ್ತೊಂದು ನಿಕ್ಕಲ್ ಬೋಡನ ಕಪ್ಪು ಎಡ್ಡೆ ಮುಂಚಿಲ ದೆತ್ತೊನಲ್ಲಿ ಮುಂದಿನ ನಮ್ಮ ಒಂಚೂರು ಪೊರ್ತು ಫ್ರೈ ಮಲ್ತದು ಐಕ್ ನೀರು ಪಾಡ್ದು ಅವೇನು ಕೊದಿಪೋಡು ಫ್ರೈ ಮಲ್ಪನಾಗ ಜಾಗ್ರತೆ ಆವಡು ದಯಕ್ ಪಂಡ ಅವು ಮಸ್ತ್ ಫ್ರೈ ಅವರ ಬಲ್ಲಿ ಎಡ್ ಬೊಕ್ಕ ಉಂದೆಕ್ ನೆನೆತಿದ್ದೀತಿನ ಪುಳಿತ ನೀರು ಪಾಡ್ದು ಅಂಚನೆ ರುಚಿಗೆ ತಕ್ಕ ಬೆಲ್ಲಲ ಪಾಡ್ದು ಮಿಕ್ಸ್ ಮಲ್ಪೋಡು. ಈ ಪಾನಿ ಈಜನ ನೀರು ಒಂದೆಟ್ಟು ಮಾತಾ ಟೇಸ್ಟ್ ಒಟ್ಟಿಗೆ ಒಪ್ಕೊಂಡು ಚಿಟ್ಟು ಚೀಪೆಲ್ಲ ಉಂಡು ಖಾರ ಎಲ್ಲ ಉಂಡು ಪುಳಿಲ ಉಂಡು ಒಂದಕ್ಕೆ ರುಚಿಗೆ ಬೋಡನದು ಉಪ್ಪು ಪಾಡ್ದು ಮಿಕ್ಸ್ ಮಲ್ತದು ಅಂಚನೆ ಒಂಚೂರು ಪೊಟ್ಟು ಅವೇನು ಬಾಯ್ಲ್ ಅವರದ್ದಿಯೋಡು. ಪಾನಿಪುರಿನ ಬೇತೆ ಬೇತೆ ವಿದಟ್ಟು ಮಲ್ಪೇರು ಒಂದೊಂಜಿ ಬೇತೆ ವಿದಟ್ಟು ಮಲ್ಪುನ ನಿಕ್ಕಲ ಒಂದೇನು ಫ್ರೈ ಮಲ್ಪಲೆ ಒಂದಿಗೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಎಡ್ಡೆಡು ಕೊದ್ದೋಡು. ಇತ್ತೆ ನನಂಚು ಬೌಲುಡು ಬಟಾಟೆಯನ್ನು ಮ್ಯಾಶ್ ಮಲ್ತದು ಐಕ್ ಒಂಚೂರು ಉಪ್ಪು ಕೊತ್ತಂಬರಿ ಸೊಪ್ಪು ಅಂಚನೆ ನೀರುಳ್ಳಿ ಪಾಡ್ದು ಮಿಕ್ಸ್ ಮಲ್ಪೋಡು. ಮುಂದಿನ ನಮ್ಮ ಸರ್ವ್ ಮಲ್ಪುನೆ ದುಂಬು ಮಲ್ಪೋಡು ಶುರುಟೆ ಮಲ್ತದ್ದಿಯವರ ಬಲ್ಲಿ ಅಂಚ ಮಲ್ಪುನಾಂಡಲ ಉಪ್ಪು ಬೊಕ ನೀರುಳ್ಳಿನ ಲಾಸ್ಟ್ಗೆ ಪಾಡೋಡು. ಇತ್ತ ನಮ್ಮ ಒಂದೇನ ಎಂಚ ಸರ್ವ್ ಮಲ್ಪುನ ಪನ್ಪೆ ಒಂದೇನು ನಮ್ಮ ಒಂಚಿ ಪೂರಿನ ದಿತ್ತದ ಐಕ್ ಒಂಚೂರು ಕ್ರ್ಯಾಕ್ ಮಲ್ತದ ಐಕ್ ಬೇಯ್ಪಾದೀತಿನ ಮಿಕ್ಸ್ ಮಲ್ತದ್ದೀತಿನ ಬಟಾಟೆದ ಮಿಕ್ಸ್ಚರ್ನ ಪಾಡ್ದು ಒಂದಕ್ಕೆ ಒಂಚೂರು ಪದೆಂಗಿ ದಾಳಿಂಬೆ ಬೀಜ ಅಂಚನೆ ಸೇವ್ ಪಾಡ್ದು ದಿಯೋಡು ನಿಕ್ಕಲ್ ಬೋಡನ ಓನ ಫಿಲ್ಲಿಂಗ್ ಮಲ್ಪೊಲಿ ಒಂದಕ್ಕೆ ಇದು ಆಯ್ ಬೊಕ್ಕ ಒಂದಕ್ಕೆ ನಮ್ಮ ರೆಡಿ ಮಲ್ತದ್ದೀತಿನ ಪಾನಿ ಇಜನ ನೀರು ಇದನ್ನು ಪಾಡ್ದು ನಮ್ಮ ಸರ್ವ್ ಮಲ್ಪೊಡು. ಈ ಪಾನಿನ ನಮ್ಮ ಸರ್ವ್ ಮಲ್ಪನ ದುಮ್ಮೆ ಮಲ್ತದು ಒಂಚೂರು ಚೌಲಿ ಅವರ ದಿಯೋಡು. ಇತ್ತೆ ಟೇಸ್ಟಿ ಆಯ್ನ ಪಾನಿಪುರಿ ರೆಡಿ ಉಂಡು. ನಿಕ್ಕಲ್ಲ ಒಂದೇನು ಟ್ರೈ ಮಲ್ಪಲೆ ನಿಕ್ಲೆಗೆ ಇಷ್ಟ ಅನ್ನ ನಿಕ್ಲೆನ ಕಮೆಂಟ್ಸ್ ತೆರಿಪಾಲೆ.